ಧರ್ಮದ ಅಮರಬುಳ್ಳಿಲಯನಿಚ್ಚಿನ ಕೋಟಿ ಚೆನ್ನಯ್ಯನ ಮೂಲಸ್ಥಾನ ಪುತ್ತೂರು ಗ್ರಾಮದ ಬಡಗನ್ನೂರು ಗ್ರಾಮದ ಕಿನ್ಯ ಊರು ಪಡುಮಲೆತ ಚಕ್ಕೆಳ್ಳುಪ್ಪುನ ಗೆಜ್ಜೆಗಿರಿ ನಂದನ ಬಿತ್ತಲ್ ಕೋಟಿ ಚೆನ್ನಯ್ಯನ ಮೂಲಸ್ಥಾನಗೂ ಇಂಕಲಿ ಪೋದಿಲ್ಲ. ಒಂದೇ ದೇವಿ ಬೈದ್ಯತಿನ ಸತ್ಯಧರ್ಮ ಚಾವಡಿ ಸಾಯನ ಬೈದ್ಯರು ಅಪ್ಪೆ ದೇವಿ ಬೈದ್ಯತಿ ಅಂಚನೆ ಕೋಟಿ ಚೆನ್ನಯ್ಯರು ತನಕಲ್ನ 26 ವರ್ಷ ಮುಟಲ ಮುಲ್ಪನೆ ಪುಟು ಬುಲೈನ ಇಲ್ಲ ಒಂದೇ ಇಂಚೋಗು ಬಾರಿ ಗರ್ದಡು ಮುಲ್ಪ ಜೀರ್ಣೋದ್ಧಾರ ಸಾಯನ ಬೈದ್ಯರು ಅಂಚನೆ ಅಪ್ಪೆ ದೇವಿ ಬೈದ್ಯತಿ ಕೋಟಿ ಚೆನ್ನಯ್ಯರು ನಮ್ಮೊಂದು ಬತ್ತಿನ ಅಂಚನೆ ಆರಾಧನೆ ಮತ್ತೊಂದು ಬತ್ತಿನ ಧೂಮಾವತಿ ಕ್ಷೇತ್ರಲ ಮುಲ್ಪನೆಪ್ಪುನು. ಸಾವಿರದ 200 ವರ್ಷದ ಕ್ಷೇತ್ರ ಈ ಧೂಮಾವತಿ ಕ್ಷೇತ್ರ. ಒಂದೇ ಧೂಮಾವತಿ ಕ್ಷೇತ್ರ. ಈ ಕ್ಷೇತ್ರಡು ಶ್ರೀಧರ ಪೂಜಾರಿ ಅನುಂಶೆಯಾದ ಮುಕ್ತೇಶ್ವರರಾದ ಆರಾಧನೆ ಮತ್ತೊಂದು ಬರದುಲ್ಲೇರು. ಈ ಜಾಗಡು ದೇವಿ ಬೈದ್ಯತಿನ ಅನುವಂಶೀಯರು ಇತ್ತೆಲ್ಲ ಗಿಡಮೂಲಿಕೆ ಮರದ ಮಾತ ಇತ್ತೆಲ್ಲ ಮುಲು ಪೂರ ತಯಾರಿ ಮಲ್ಪುವೆರು. ಮುಲ್ಪ ಇತ್ತೆ ತೂವಲಿ ಮುಲ್ಪ ನಿಗಳಿಗೆ ದೇವಿ ಬೈದ್ಯತಿ ತೈಲ ಮಾತ ಪೂರ ಸಿಕ್ಕುಡು ಭಾರಿ ಎಡ್ಡಂಡು. ತರೆ ಬೇನೆಗೆ ಕುಜರಲಾಲ್ನೈಕ್ ಅಂಚನೆ ಮೈಕೆ ಬೇನೆಗೆ ಪೂರ ಮಾತ ಮುಲಿಯ ಎಣ್ಣೆ ಪೂರ ಸಿಕ್ಕುಡು ಭಾರಿ ಎಡ್ಡಂಡು ಎಣ್ಣೆ ಒಂದು. ಅಪ್ಪೆ ದೇವಿ ಬೈದ್ಯತಿ ಅಮರ ಜೋಕ್ಲಿಗೆ ಜನ್ಮ ಕುರಿತು ಕಾಯ ಬಿಡ್ತು ಮಾಯ ಸೇರನ್ನ ಅಪ್ಪೆ ಸಮಾಧಿ ರೂಪಡು ನಂದನ ಬಿತ್ತಲ್ದೆ ಇನಿಕಲ ಉಲ್ಲೇರು. ಒಂದೇ ಐತ ನಿಕಲು ಮುತ್ತೂಪಿನ ಒಂದೇ ಅಪ್ಪೆ ದೇವಿ ಬೈದ್ಯತಿನ ಸಮಾಧಿ. ಅಂಚನೆ ಈ ಕ್ಷೇತ್ರಡು ಮಧ್ಯಾಹ್ನದ ಒಣಸಲ ಉಂಟು ಬಾರಿ ಪೊರ್ಲುಡು ಒಂಜಿ ಒಣಸ್ತ ವ್ಯವಸ್ಥೆ ಎಲ್ಲ ಮಲ್ದೇರು.
ಅಂಚನೆ ಮುಲ್ಪನೆ ಕೈತಳ್ಳುಪ್ಪುನ ಕೋಟಿ ಚೆನ್ನಯ್ಯನ ಮೂಲಸ್ಥಾನ ಗರಡಿಲ ಉಂಡು. ಇತ್ತೆಂಕಲು ಅವ್ವೆ ಕ್ಷೇತ್ರಕ್ಕೆ ಪೋಂದುಲ ಅಲ್ಪನೆ ಪುನಃ ಮೂಲಸ್ಥಾನ ಗರಡಿ ಕೋಟಿ ಚೆನ್ನಯ್ಯನ. ಕೋಟಿ ಚೆನ್ನಯ್ಯನ ಈ ಮೂಲಸ್ಥಾನ ಗರಡಿನ್ಲ ಇಂಚೆಪಗು ಚಿರ್ಣೋತ್ತರ ಭಾರಿ ಪೊರ್ಲುಡು ಮಲ್ದೆರ್. ಇಡೀ ನಮ್ಮ ತುಳುನಾಡು 230 ಮಿತ್ತು ಗರಡಿಲು ಉಂಡು. ಐಟ್ ಒಂದೇ ನಮ್ಮ ಕೋಟಿ ಚೆನ್ನಯ್ಯನ ಮೂಲಸ್ಥಾನ ಗರಡಿ.